ನಮಸ್ತೆ, ಶುಭ ದಿನ ಮಾತೆರೆಗ್ಲ. ಸುಜಾತ ಅಂತ್ರಿ ವಿಸ್ ಮನ್ಪೆರ ಪಂತೆಲ್ ಆಯ್. ಇನಿ ಬರ್ತ್ಡೇ ಉಂಡು ಪ್ಲಸ್ ಪ್ಲಸ್ ರಣ್ಣನ. ಹ್ಯಾಪಿ ಬರ್ತ್ಡೇ ಮಾತೆರೆಗ್ಲ. ಹಾಯ್. ಹರೇ ಕೃಷ್ಣ, ಶುಭೋದಯ ಮಾತೆರೆಗ್ಲ. ಎಂಕ್ಲು ಕೂಡ ಫಂಕ್ಷನ್ ಪೂರಿತ್ತಾತ ಅಲ್ತು ಬತ್ತ ಹೋಗ್ತ ವೀಡಿಯೋ ಮನ್ಪೆರ ಆಯ್ಜಿ. ಮನಸ್ಪುರ ಅಲ್ತು ಪಿದಾಡಿ ಬೊಕ ಮೊಬೈಲ್ ಚಾರ್ಜ್ ಖಾಲಿ ಆಂಡ್. ಬೊಕ ಬತ್ತ್ ಜೆತ್ತಿ ನಾನೆ ಕಾಂಡೆ ಲಕ್ಕದು ಯಾನ್ ಲಕ್ಕಿದೆಲ್ಲ ತೌತೆ ಕಜ್ಪು ಮಲ್ತೊಂದುಲ್ಲ. ಬೊಕ್ಕ ಚಾ ಅದಕ್ಕೆ ಬಣ್ಣ ಕೋರಿ ಕಚ್ಪುಂಡು. ಕಾಂಡೆ ಕೋರಿ ಕಚ್ಪು ಬೇಲೆಗ್ಲ ತಕ್ಲೆಲ್ಲ ಕಚ್ಪು ಆವೊಡು, ಎಂಕಲ ಆವೊಡು, ಅಡ್ಡೆ ತಿಂಡ್ರ ಅಂಚ ಬೇಗ ತೌತೆ ಕಚ್ಪು ಮಲ್ಪುಗಂದು ತೌತೆ ಕಚ್ಪು ಮಲ್ತೊಂದುಲ್ಲ. ಬಿಯ್ಯೋಡಾತು ತೌತೆಲ್ಲ ಕಜ್ಪೆಲ್ಲ ಏಳಾರ 8 ಗಂಟೆ 8 ಗಂಟೆ ಆನಾಗ ತಿಂಡಿ ಆವು. ಕೃಷ್ಣೆ ಸ್ಕೂಲ್ ಪೋಪುಜ, ತೆಮ್ಮ ಲೈಟ್ ಜ್ವರ ಇತ್ತ ಚೈತಾಲ್. ಚಳಿ ಮುಲು ಮಸ್ತ್ ಚಳಿ ಆಯ್ತು. ಅಂಚ ಅಂಚ ನನೈತೆ ಕಚ್ಪು ಪೂರ ಆದ. ನನ್ನ ತಿಂಡಿ ತಿನ್ನೋಡು. ಎಂಕಲ ಚೂರು ಲೈಟ್ ತೆಮ್ಮ ಆತುಂಡು. ಇಂಚ ಪಿದೈದಿಂದು ತುಲೆ ಮೈಂದ್ ಇಂಚ ಉಂಡು. ಕೃಷ್ಣನ್ನೇ ತುಲಿ, ಇನಿ ಶಾಲೆಗೆ ರಜೆ. ಈ ಚೂರು ಜ್ವರ ಉಂಡು, ತೆಮ್ಮ ಉಂಡು, ಶಿರಾಪು ಪರಡು. ಮತ್ತೆ ಬಂಗಾರ, ಹ್ಞೂ ಬಂಗಾರ ಇದೆ. ಇನಿ ಅದ್ವೈತೆ ಒರಿ ಕೃಷ್ಣನ ಫ್ರೆಂಡ್ ಅತ ಕೃಷ್ಣ. ಹ್ಞೂ ನನ್ನ ಚಾಪರೋಡು ಇತ್ತ ಚಾಪರೋನು ಇಲ್ಲಲ್ಲ. ಕೃಷ್ಣ ಲಕ್ಕ ಬೊಡ್ತು ಚೂರು ಚೋಚಿಲೆ. ಬೊಕ್ಕ ಲೆಪ್ಪು ನೀರು ನನ್ನ ಪ್ರಾಯ್ ಬೊಕ್ಕವೇ. ಬೊಕ್ಕ ತಿಂಡಿ ಕೊರ್ದು ಶಿರಪ್ಪರಡು. ಇನಿ ರಜೆ ಮಲ್ತೀನಿ, ಇನಿ ರಜೆ ಇಜ್ಜಿ. ಮಿತ್ರ ಹುಷಾರಿಜ್ಜತ? ಹಾಂ, ರಜೆ ರಜೆ, ಇನಿ ರಜೆ. ಎಲ್ಲ ಉಂಟು, ಎಲ್ಲ ಹನಿ ಬರ್ಪಾಲೆ. ಈಗ ವಾಚ್ ಕಾಣಪ್ಪಲ್ಲ ಹನಿ ಎಲ್ಲೆ ಕೃಷ್ಣ. ಬೊಕ್ಕ ತಿಕ್ಕು. ನಾನು ತಾರೇಕಲೆ ಅಂದಿಲ್ಲ ಮರ್ಮಲ್ ಕುಲೊಂದಲ್ಲ ಆಮಿಡ ಬೇಲ ಅಂತ. ಒಕ್ಕಳೆ ಒಕ್ಕಳೆ. ಲೇ, ಯಾನ್ ಕಲೆ ಒಂದಿಲ್ಲ, ಯಾರು ಕನ ಒಂದಿಲ್ಲ. ಅಲ್ಲಿ ಮಾತ್ರ ಕುಲೋ ಕುಲೋ. ಯಾನ್ ಸ್ಟಿಚ್ ಆಡೋದು. ನಾನು ಇಂಚ ಬೇಲೆ. ಒಕ್ಕಡೆ ಅರ್ಥದ ಬರ್ತದೆ ಯಾನ್. ಅಡಿಸಿದ್ರೆ ಅಟ್ಟಿಗೆ ಒರೆಸಿದ್ರೆ ಮಾತ್ರ ಯಾನು. ಹಾ, ಇಂಕಿನ ಆರಾಮ ಇನ್ನ ಬೇಲೆ ಪೂರ ಅತ್ತಿಗೆ ಮಲ್ತೇವೆ. ಕಾಲಿಂದ ಒಂಜಿ ಬೇಲೆ ಮಾತ್ರ. ಅಂದ ನೆಕ್ ಪೂರ ಬಜ್ರಿ ಪೂರ ಹೊಡಿತ್ತೆ ಎಂಕ್ಲೆಗ್. ಹಂಗ ಇನಿ ಆರಾಮ. ತಿಂಡಿ ಅಂತ ತಿಂಡಿ ನಂದು. ಹೌದು, ಇಂಗಿದ. ತಿಂಡಿ ಕಾರಣ ಅಂತ. ಹಾ, ಆರಾಮ. ಬೊಕ ಕಜಿಪ್ಲ ಬೇಗ. ಯಾಕೆ ಹಿತ್ತಾಡ ಬಂತು ಎನ್ನೊಟ್ಟು ಬರ ಅಲ್ಲೆಲ್ಲ ವೀಡಿಯೋ ಮನ್ಪುಗ. ಆರೈದು ಜನ ನಾನು ಶಾಲೆಗೆ ಒಬ್ಬರ ಕೊಡ್ತೀನಿ. ದೂರ ದೂರ ಹೋಗಿ ನಂಗೆ ತಿಂಗ್ಯಾರೆ, ದೇಶ ತಿಂಗ್ಯಾರೆ. ನಮ್ಮೆಲ್ಲ ಕೇಳಿ. I car ಬಂತು ನಿಂಕೊಂದು ಕಾರ್ ಬಿಚ್ಚು ಕೊರ್ಲೆ ಅಂತ. ನಾನು ಕಾರ್ ಕಲ್ಪುವೆ ಬೊಕ ಪೋಯಿ ನಮ್ಮ. ಕಾರ್ಲ ಲೈಸೆನ್ಸ್ ಲ ಮಂತ್ ಕೊರ್ಲೆ, ಯಾನ್ ಶೋಕ್ ಮಂತ್. ಸ್ಕೂಟಿ ಕಲ್ಪಾಡು. ಬೈಕ್ ಸ್ಕೂಟಿ ಸ್ಕೂಟಿ ಕಲ್ಪಾಡು. ಅಲ್ಲಿ ಮುಟ್ಟಾರ ನೋವು. ಆಯ್ ಮುಟ್ಟರ ಆಂಟಿ, ಬುಂಡ ಆತ. ಏನು ಬುಂಡ? ನಂಗೆ ಓಣ್ ಪುರ್ಸತ್ತೊಂದು ಬಿಡ್ರೆ. ഞാനൊന്ന് ಕಲ್ಪೊಡು ಕಲ್ಪೊಡು ಕೃಷ್ಣ 4 ವರ್ಷ ಅಲ್ಲ. ಏನಪ್ಪ ತಿರ್ಗಡ? ತಿರ್ಗಾಣ ಬೇನಪ್ಪಜಿ ಮೂಗು ಎಕಡೆ ಒಯ್ತದ ಬುಂಡು. ಏನ ತಿರುಗುಂಡ? ಹ್ಞೂ, ತಿರುಗುಂಡು. ಹ್ಞೂ, ಇಂಚ ಅನ್ಬು ನಂಚ. ಅಯ್ಯೋ, ಇಂದ ಪಿನ್ ನೂಲು ಯಾವ ಚೆಂಡು ಕನ. ನೂಲು ಇಂಚ ಆಗುತ್ತೆ, ನೂಲು. ಇಂದ ಅಬ್ಬ ಇಂಚ ಮಂತ್ ಮಂತ ಬೇನಪ್ಪ. ಕಲಪೆಯ ಒಂದಿಲ್ಲ. ಯಾನ್ ಕಲ್ಪ ಕಲ ಪ್ಯಾಂಟ್. ನನ್ನ ಇತ್ತ ಕಡೆ ವಿಡಿಯೋ. ಏ ಬೊಡ್ಚಿ ಬೊಡ್ಚಿ, ಏ ಬೊಡ್ಚಿ ಬೊಡ್ಚಿ, ಎನ್ನ ಫ್ರೆಂಡ್ಸ್ ನಾಟಿ ತೂಪಿ. ಮಾಮಿದ ಇತ್ತ ಬೇಲೆ ಮನ್ಪು ಅಲ್ಲ ತೂತು ಜಾರತ ತೋಜ. ಇತ್ತ ಬೇಲೆ ಮನ್ಪು ತೂತು ಜಾರತ. ನಾನು ಶೋಕ್ ಅಲ್ಪ ಗೊತ್ತದ. ಏನು ನನ್ನ ಅರ್ಧ ಅರ್ಧ. ಇತ್ತ ಬೇಲೆ ಮಲ್ಪುನ ಅವು ಬೊಲ್ದು ಮನ್ಪೋಲಿ. ಇರಿ ಮಿಡ್ಲಿಡ್ ಪಾತೆರೊಡ್ಚಿ ಎಂಕೆ ಎಡಿಟ್ ಮಲ್ಪೆರ ಬಂಗ ಆಪುಂಡು ಬೊಕ್ಕ. ಇತ್ತ ಕಲೆಪ್ಪುನ ಇತ್ತು ಕಲೆ ಪಾಪ చెప్పు చెప్పున ಕಾಂಪಿಟೇಷನ್ ಇತ್ತ ಫಸ್ಟ್ ಬರ್ಪಾಲು ಕడుపుಂಡ ಅದ ಇತ್ತ ಕೊಡಿನ್ ಆಹಾ ಉಲ್ಟ ಈ ಇಂಚಿಗ್ ಇಂಚು ಉಂತು ಇಂಚುಂತಿ ಆ ಕಾರ್ಡ್ ಪತ್ತೋನು ಸ್ಟ್ರೈಟ್ ಪತ್ತೋನು ಸ್ಟ್ರೈಟ್ ಪತ್ತೋನು ಉಲ್ಟ ಉಲ್ಟ ಆ ಅಂಚ ಸ್ಟ್ರೈಟ್ ಆ ಇತ್ತೆ ಆ ಕೃಷ್ಣ ಚಪ್ಪಾಳೆ ಬಟ್ಲ ಒಟ್ಟು ಪಾಡು ಒಟ್ಟಂಡಲ ಮಲ್ಲೇಜ್ ಉಲ್ಟ ಪತ್ತೊಂದು ತಿರ್ಗಾದತ್ತೊಂದು ತಾರೈ ಅಂಚ ಅಂಚ ಕೃಷ್ಣ ನಿನ್ನ ಮೇಲೆ ಪತ್ತು ನಿಮಿಷದೊಂದು ತಾರೈ ಕಲೆಯಲಿತ್ತ ರೆಕಾರ್ಡ್ ಕುರು ಕೈಟ್ ಕೈಟ್ ಇತನ ಸೇಮಿಗೆ ಕರಾಂಡು ಅದ ಕೃಷ್ಣ ನಮ್ಮ ಕಲೆಪತ್ತೆ ಕಲೆದು ನಮ್ಮ ಅಂಚನೆ ಕೊರೋದು ಮಾತ್ರ ಎಂತ ರೇಟ್ ಕಮ್ಮಿ ಅದು ಇಡಿದಾರ ಅಲ್ಲ ಗಟ್ಟಿ ಬರ್ತದೆ ಗಟ್ಟಿ ಬರ್ತದೆ ಈ ಪಾತ್ರೆ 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 ತಕ್ಕ ತರೆ ಕಲೆ ಅಂಚೆ ಇಂತ ರಡ್ಡು ತಾರೈ ಕಲೆಯಲಿತ್ತ ಅಲ್ಲ ಇರೆ ಕಿಂಡಲ್ ಮಲ್ಪುನು ಅಮ್ಮ ಇತ್ತೆ ಬುಡ್ತುಂಡ ಇರುವ ತಾರೈ ಕಲೆದ್ವೇರು ಒಂಜಿ 10 ಕಲೆದ್ವೆ 5 ಕಲೆದ್ವೆ ಅದ ಕೃಷ್ಣ ಪತ್ತಾಂಡು ಎಲ್ಲ ಇತ್ತಡನೆ ಕೊರ್ಲಿ ಪತ್ತೊಂಡ್ರೆ ನಾನಿ ಚೀಲ ಇಪ್ಪೊಡಿ ಆ ಲಾಸ್ಟ್ ಇದೆ ಫೈನಲ್ ಅಲ್ಲ ನಾಚಿಗೆ ಅಪ್ಪುಡು ಲಾಸ್ಟಿಗೆ ಆಯ್ಜಿಂದ ಕೈಟ್ ತೆತ್ತಿನ ಗೊತ್ತಾಂಡತ್ತ ಕಜಾವ್ದ ಗಾಡಿ ಬರ್ತೇನೆ ಕೃಷ್ಣ ಅಂತಲೇ ಇಂಚ ಬಲ್ಲ ಕೃಷ್ಣ ಗಾಡಿ ಪಿರ ಆರ್ಪುಂಡು ಬಲ್ಲ ಎಂಕಲ ಗಾಡಿ ಡ್ರೈವರ್ಲ ಹೊಣ್ಣು ಕಂಡಕ್ಟರ್ಲ ಹೊಣ್ಣು ಪೋ ಪತ ಉಂಟ್ಲ ಬರಡು ಒಕ್ಕ ಬೋಲೆ ಬರಡ ಕೊರು ಆಯ್ತು ತಮ್ಮ ಕಾಮಿಡಿ ಆಯ್ನ ಮುಲು ಇಂಕ ಇತ್ತ ಪಂಡಲ ಆಂಟೀರು ಮಿನಿ ವ್ಲಾಗ್ ಮಲ್ತ್ ಪಾಡ್ಲೆಂದು ಅಪ್ಪಗ ಮಸ್ತ್ ವ್ಯೂಸ್ ಪೋಪುಣದು ಯಾಕೆ ಡೈಲಿ ಅಂಚಿಂಚಿ ಪೋಪುನಕ್ಲೆಗಂಡೆ ಮಿನಿ ವ್ಲಾಗ್ ಪಾಡಲಿ ಅಂದಾದ ಪಾಡುನು ಮೂಲು ಕಾಂಡೆಲಕ್ಕೆ ಮಧ್ಯಾಹ್ನ ಉಂಡೆ ರಾತ್ರಿ ಉಂಡೆ ಜತ್ತೆ ಈತೆ ಪಾಡುಡಾತೆ ಮಿನಿ ವ್ಲಾಗ್ ದಿನಾಲು ಕಿರಿಗೆರೆ ಗೊತ್ತುಂಡ ಆತು ಒಂಚೂಲೆ ಇತ್ತಾರ್ನ ಜಪ್ಪು ದಿಕ್ಕು ಶೀತ ಅವರಿಸ್ಲೆ ಕಾಂಪಾರಿ ಐನ್ ಕೊರಿ ಇರ್ ಜಪ್ಪಲಿ ಬಾಬಾ ಬೂರುಂಡು ಚಪ್ಪಲಿ ಚಪ್ಪಲಿ ಈ ಕೃಷ್ಣ ಏತ್ ಬೇಲೆ ಮಲ್ತೆ ಗೊತ್ತುಂಡ ಚೆಪ್ಪು ಗಣತ್ತದ ಐನ ಅರ್ತದು ಧೂಳುಪುರ ಇತ್ತ ಕೂಡ ಅತ್ತು ಬೇಲೆ ಮನ್ಪಾಯಲು ಅಂತ ಕೃಷ್ಣ ಇತ್ತೆ ಗಾಳಿ ಗಾಳಿ ಎಂಕ್ಲ ಸಿಟ್ ಔಟ್ ಅರ್ತುಂಡಲ್ಲ ಅರ್ತಂದಿ ಲೆಕ್ಕ ಉಂಡು ಅರ್ತಂದಿ ಲೆಕ್ಕ ಅತ್ತ ಅಡಿಪಂದಿ ಲೆಕ್ಕ ಚೂರು ಮಿಸ್ ಆಯ್ತು. ಬೊರ್ಚು ಬಾಬಾ ಬಲ ಇಡೆ ಬಲ್ ಮಲ್ಪುಗನದ ಐಬ್ರೋಸು. ಅಬ್ಬ ತಾಗುಂಡು ಕೈ. ಬಲ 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 ಆಂಟಿ చెప్పలే ಆಂಟಿ ಅವೋ. ಅಯ್ಯೋ ಇತ್ತು ಬಲೆಗ ಐಬ್ರೋಸ್ ಮಲ್ಪು ಒಂಜಿ 10 ಜನಕ್ಕೆ ಮನ್ಪೊಲಿ. ಆಂಟಿ ಬೇನೆ ಅಪ್ಪುಂಡು ಆಂಟಿ ಬೇನೆ ಅಪ್ಪುಂಡು ಕೃಷ್ಣ ತೂಪೆ ಆಶ್ಚರ್ಯದ ಲೆಕ್ಕ ಅಮ್ಮ ಹಾಕ್ಬೇರದ ಅನ್ನ ಅಕ್ಕಗೆ. ಸಾಂಬಾರ್ ಹಾಕೊಂಡು ಟಿ ಶರ್ಟ್. ತಿರ್ತು ಆ ಕೈ ಆ ಕೈ ಮಿತ್ತು. ಲಕ್ಕರೆ ಉಜ್ಜರಿ. ಬೇನೆ ಹಾಕೊಂಡು. ಇದು ಪನ್ನಡ ಚಂಚ. ಇತ್ತ ಇತ್ತ ಒಂಜಿ ಜಂಪ್ ಒಂಜಿ ಜಂಪ್ ಅಂತ ಇತ್ತ ಆಂಟಿ. ಇದು ತುಲದಾಗ ಕೈ ಬಿಲ್ಲ. ಇಪ್ಪತ್ತು ಅಮ್ಮ. ಬೋರ್ಡ್ ಐಬ್ರೋಸ್. ತುಲ ನಮ್ಮ ಹಾಕೊಂಡು. ಹಾಕದ ನಗ್ತದ. ಅವು ಕುಂಟುದ ನೂಲು ಅಂಚಾದ ಬೇನೆ ಜಾಸ್ತಿ ಐಬ್ರೋಸ್ದ ನೂಲು ಹತ್ತು ಹ್ಞೂ ಬೊಕ್ಕ ನಿಕ್ಲೇನ್ ನೋಡ್ಸಿ ಪುಂಜದ ಅದ ಐಬ್ರೋಸ್. ಮಾಡಿನ ಮುನ್ನೆ. ಇಂಟರ್ನೆಟ್ ಬೇನೆ. ಎಕಡೆ ಎಂಕ್ಲು ಕಲೆದ್ ಪಾಡ್ಯತ್ತೆ ತಾರಾಯಿನ ಪೂರ ಅವು ಅಂಚನೆ ಇತ್ತಂಡು. ಅವು ಕೃಷ್ಣೆ ಎಂಕ್ಲು ಬೊಕ್ಕ ದಿಕ್ಕಂದು ಉಡ್ದಿತ್ತ ಕೃಷ್ಣೆ ಬಟ್ಟಿಡ್ ಪೂರ ದಿಂಜದ ಐನ್ ಬೆಂದುಡು ಕೊನೊದು ಪಾಡ್ದು ಅಡಿತ್ತೋಂದಿತ್ತೆ ಅಡಿತ್ತು ಬುಡ್ದಿತ್ತೆ. ಐಕ್ ಆಯ್ಡಕ್ಕೆ ಒಂದಿತ್ತೆ ದಾದ ಮಲ್ತೀನಿ ಐಕ್ ಅಮ್ಮಗೆ ಹೆಲ್ಪ್ ಮಲ್ತೀನಿ ಬೊಕ್ಕ ಅವು ಗಾಳಿಗೆ ಪೂರ ಕಜವು ಪೋಪುಂಡತ್ತ ಪಂಡೆ. ಅವು ವಾಯ್ಸ್ ದಾದನ ಆತುಂಡು. ಅವು ಹಿತನ ಮೊಬೈಲ್ ವೀಡಿಯೋ ಮಲ್ತೀನಿ ವಾಯ್ಸ್ ಇಜ್ಜ ಮೊಬೈಲ್ ಮಲ್ತನ ಕೆಲವು ವೀಡಿಯೋಸ್ ಇತ್ತುಂಡು. ಅವು ಪೂರ ಬೊಕ್ಕ ಡಿಲೀಟ್ ಮಲ್ತೆ ವಾಯ್ಸ್ ಇಜ್ಜತ ಅಂಚ ಡಿಲೀಟ್ ಮಲ್ತೆ. ಒಟ್ಟಾರೆ ಎನ್ನ ದಾದನ ನನ್ನ ಸರಿ ಆತುಜಿ ಮೊಬೈಲ್ದ ತೂಕ ಏಪ ಪೂರ ಕರೆಕ್ಟ್ ಆಪುಂಡು ಎಂಕ್ಲ ಗೊತ್ತುಜಿ. ಬಟ್ ಆತ್ನೇಟ ನಿಕ್ಲು ಎಂಕೋಸ್ಕರ ಅಡ್ಜಸ್ಟ್ ಮಲ್ತೊಂದು ಮಾರಿಂದು ಎಣ್ಣೆ ಎನ್ನುವೆ. ಸೊ ಮಾತೆರ್ಲ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಇಪ್ಪಲೆ ಓಕೆನಾ. ಅಂಚನೆ ಕೃಷ್ಣಡ ಪಾತೆರ್ಪ ಒಂದುಲ್ಲೆ ತುಲೆ ಆಯ್ತು ಅದನ್ನ ಪನೊಂದುಲ್ಲೆ ಎಂಕ್ ನಿಜವಾದ ಅದು ಪಂತೆಂದು ಅರ್ಥ ಒಂದಿಜ್ಜಿ ಪಂಡ ನೆನಪ ಒಂದಿಜ್ಜಿ. ಕೃಷ್ಣ ಶುಭ ದಿನ ಮಾಡ್ತಾರೆ ಅಪ್ಪೆ ಮಗನ ಲಡಾಯಿ ಒಂದುಂಡು ಕಾಂಡೆ ಕಾಂಡೆ ಮಲೆ ಪೋಪುಜಿ ಪನ್ನದಿಲ್ಲ. ಅರೆಗ್ಲ ಪಾರ ಮನಸ್ಸಿಜ್ಜಿ ಅಣ್ಣ ಪೋಡತ್ತ ಬೇಲೆ ಉಂಡು. ಬಲ್ಲೆಗೆ ಸ್ಪೆಷಲ್ ಕ್ಲಾಸ್ ಉಂಡು, ಕೈಕೆ ಕುಲ್ಲುಲ ಬಂತು ಬರ್ಚನೆ ಅಲ್ಪದೇ ಟೇಬಲ್ ಡಿಕ್ತನೆ. ಬತ್ತು ಕುಲ್ಲುವೆ ಉಂಟು ದೊಡ್ಡ ಒಂಜಿ ದೊಡ್ಡ ದೊಡ್ಡ ಕಂಡಲ ಪೊಣ್ಣೆ ಬತ್ತು ಕುಲ್ಲು ಎರಡು ದಿನ ದೊಡ್ಡ ದೊಡ್ಡಲ್ಲ ಬರ್ಪೇರಂದಾವು. ಈ ತಿಂಡಿಗೆ ಸೇಮೆ ದಡ್ಡೆ ಇತ್ತಳು ಮೊರಣಿ ಮಲ್ತ ನಾವೇ ಒಂತೆ ಉಪ್ಪು ಕಾರಿ ಮಲ್ತ ಒಕ್ಕಂತೆ ಉಂಡು. ಇನಿ ಬೇಲೆಗೆ ಆಚನುಲ್ಲೆ ಅಂಚ ಇನಿ ಪೋಪು ಜರಿಗೆ ಅತ್ತಿಗೆ ಎಲ್ಲೆ ಪೋಪುನಾಗೆ. ಇಂದಿ ಹನಿ ಬರ್ಪುನತ ಕುಲ್ಲುಲಿ ಎಲ್ಲೆ ಪೋಲಿ ಹನಿ ನಿಜಾಂಬುರಿಡ್ದು ಬರ್ರ ಇಂದಿ ಚಮಚ ಇಜ್ಜಿ ಮರ್ಮಾಲ್ ಪಿದಾಡಿಯಲ್ಲಿ ಅತ್ತಿಗೆ ಗಿಡ ಬತ್ತಿದ್ರೆ ಅಡ್ಡಿ ಕೊಜಪ್ಪುಡು ಉಂಡಿ ಚಿಂಡ ಆಪುಜಿ ಪಡಿನಿ ಹನಿ ಬರ್ಪಲ. ಅತ್ತಿಗೆ ಅಪ್ಪ ಇಲ್ಲ ರಡ್ಡು ಕೊಜಪ್ಪುಡು ಉಂಡಿ ಜಿಂಡ ಆಪುಜಿಗೆ ಅಂಚ ಉಣೊಂದುಲ್ಲೇರು ಪೋಪುನ ಅಂಚ ಅಕ್ಲು ಬಾಪ ರಜ್ಜಲ್ಲ ಬುಲಿಪ್ಪು ನೈಟ್ ಉಲ್ಲೆ ಇತ್ತೆ ಪೋಪು ನೈಟ್ ಬುಲಿಪ್ಪೆರ ಬರೋದುಂಡು. ಅಪ್ಪ ಇಲ್ಲ ಅಲ್ದು ಪೋನಾಗ ಅತದೆ ನಿಕ್ಕಪ್ಪ ಇಲ್ಲ ನಿಕ್ಕ ಕಂಡ ನಿಲ್ಲಿಲ್ಲ ಅತ್ತೆ ಮಾರ್ಮಾನ ಮಗೆ ಇಜ್ಜತ ಅವ ಎಲ್ಲಿ ಅಂಡ್ ಕಂಡ ನಿಲ್ಲ ಅವಂಚನೆ ಪುಗ್ಗೆ ಅಲ್ಲೇ ಬುಲಿಪ್ಪುನ ಅತ್ತಿಗೆ ಪಾಪ ಬುಲಿಪ್ಪರ್ಚಿಯೇ ಕುಲ್ಲುಲ್ಲೇನೆ ಎಲ್ಲ ಪೋಲೆ ಓಯ್ ಅಂದು ಅಲ್ಲೇ ಬುಲಿತ್ತದಿಲ್ಲ ಕ್ಲೋಸ್ ಅಪ್ ಅತ್ತೆಗೆ ಬುಲಿಪ್ಪುನ ನೀರು ತೋಜಿಂಡದು ಬಾರಿಗೆ ಅಪ್ಪ ಇಲ್ಲದು ಒನಗ ಬುಲಿಪ್ಪೆರ ಅವಕ್ಕೆ ಎಡಿಟ್ ಆಲ್ಪಕ ತೊಂದರೆ ಇಜ್ಜಿ ದಾಳ ಪಾಪ. ಪಾಪ ಒನಸ್ಲ ಸೇರಿಸಿ open visit. ಅತ್ತಿಗೆ ನಕ್ಲು ಪಿದಾಡಿಯರು ಅಕ್ಲೆ ಬಾಯರ ಮನಸ್ಸಿಜ್ಜಾನ್ ಬಟ್ ಅತ್ತಿಗೆ ಬೇಲೆ ಪೋಪುನ ಹಿಡ್ದವರಪ್ಪ ಅಂದೆ ಗೊತ್ತುಜ್ಜಾರ ಇಕ್ಕೆ ಬರ್ಪುಜೆರ್ ಬತ್ತಂಡ ಒಂಜೇ ದಿನ ಇಪ್ಪುನ ಬೊಕ ಬಲಿಪೊಡತೆ ಏಕಾರ ಬರ್ಪುನೆ ಇಜ್ಜೆರ್. ಅವಂಚನೆ ತಪ್ಪ ಇಲ್ಲಲ್ದು ಪೋನಾಗ ಮಾತೆರೆಗ್ಲ ಅಕ್ಲೆ ಮೊಕ್ಲೆ ಮಾತೆರೆಗ್ಲ ಬೇಜಾರು ಆಪುಂಡೆ ಮದಿಮೆ ಆಯಿ ಬೊಕ್ಕ ಅಪ್ಪ ಇಲ್ಲಲ್ದು ಪೋಪುನು ಪಂಡ. ನೆಕ್ಸ್ಟ್ ನಾನು ಎವ್ವಾಂಡಲ ಬರುವೆರ್ ಅತ್ತಟ ಮಸ್ತ್ ಮಿಸ್ ಮಲ್ತೊನು ಆರೆನ್ಲ ಅಹಿತನ್ಲ ಪೂರ. ಓಕೆ ಅಪ್ಪ ಅಂಡ ಇನಿತ ವ್ಲಾಗ್ನು ಇಡೆಗೆ ಮುಗಿಪುವೆ, ನೆತ್ತ ಕಂಟಿನ್ಯೂ ಮಲ್ಪುವೆನ್ ಬಟ್ ಈ ವ್ಲಾಗ್ನ ಇಡೆಗೆ ಮುಗಿಪುವೆ. Next video continue ಮನ್ಪೆ next ವೀಡಿಯೋಡು ಪಾಡುವೆ. ಇನ್ನಿತ್ತ ವ್ಲಾಗ್ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ ಮನ್ಪುಲೆ. ಆತಟ ಮಾತೆರೆಲ್ಲ ಖುಷಿ ಆದಿಪ್ಲೆ ಮಾತೆರೆಲ್ಲ ಖುಷಿ ಜೀವನ್ಲೆ. ಜೈ ರಾಧೆ ಕೃಷ್ಣ ಹರಿ ಕೃಷ್ಣ ಹರಿ ಬೋಲ್ ಮಾತೆರೆಗ್ಲ. ಅಂಚನೆ ನಿಕ್ಕುಲ್ಲಾತೆ ಪೂರ ಅಪ್ಪ ಇಲ್ಲಲ್ದು ಪೋದು ಬಂದಾಗ ಬೇಜಾರಾಪುಂಡು ಪಂಡದು ಕಮೆಂಟ್ ಮನ್ಪುಲೆ ಓಕೆನಾ. ಕಮೆಂಟ್ಗೆ ಕಾತೊಂದಿಪ್ಪುವೆ. ಹರೇ ಕೃಷ್ಣ ಮಾತೆರೆಗ್ಲ.